ಎಂಚಿನ ಇಂದು ಲಕ್ಕೆರೆ ಟೈಮ್ ಆತುಜಿ ಎಂಚಿನ ಮಲ್ಪುನಿಯಪ್ಪ ಇಂದು ಒಂಜಿ ರೂಮ್ ಮುನಿ ತೂಂಡ ಇಜ್ಜ ಯಬ್ಬಾ ಈ ರಡ್ಡು ಪೊಣ್ಣು ಜೋಕ್ಲು ಉಲ್ಲೇರತ್ತ ಲಕ್ಕಲೆದೆ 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 ಮಕ್ಳು ಲಕ್ಕರೆ ಅಪ್ಪುಜಿ. ಎಂಚಿನೆ ಅಮ್ಮ ಇರೇನ ಕಾಂಡೆ ಕಾಂಡೆ. ಬೊಕ ಎಂಚಿನ ಎಂಚಿನ ಜಪ್ಪುನಿ ನಿಕ್ಲೆ ಕಾಲೇಜ್ ಪೈರಿಜ್ಜ? ಕಾಲೇಜ್ ದಾಯ ಪೋಪಿಲಿ. ಕಾಲೇಜ್ ದಾಯ ಪಪ್ಪುನಿ ಆ ಜಿಲ್ಲಿ ಬಾಯಿನ ಜೋಕ್ಲು ತುಲ ಏತು ಶೋಕುಡು ಪೋಪೇರು. ಒಂಜೆ ಒಂಜೆ 5 ನಿಮಿಷ ಜಪ್ಪು. ಎಂಚಿನ 5 ನಿಮಿಷ? ಬಸ್ ಪೋಂಡು ಟೈಮ್ the ನನ ಇಟ್ಟು ಪೋಪ. ಆ ಬಸ್ಸುಡು ಪೋಪುಜಿ ಅಮ್ಮ, ಐತ ಕಂಡಕ್ಟರ್ ಸರಿ. ನೀರ್ ಪೋಲೆ ಬೊಕ್ಕ ಬಲೆ. ನಿಕ್ಲು ಭಾಷೆ ಇಜ್ಜಿ ನಿಕ್ಲೆ, ಈತು ಬೇಲೆ ಉಂಡು ಇಲ್ಲುದುಲಾಯ್ ಎಂಚಿನ ಮಲ್ಪೋರ ನಿಕ್ಲು ನಿಕ್ಲೆಗೆ ಗೊತ್ತು. ಕಾಲೇಜ್ ಪೋಂಡ ಐನೇ ಕಲ್ಪವನಿ ಅತ್ತೆ, ಅವು ಗುಣಾಕಾರ ಭಾಗಾಕಾರ ಕೂಡಿಸು ಗುಣಿಸು ಎಂಚ ಜೀವನ ಮಲ್ಪುನಿ ಪಂಡದ ಆಗ್ತದಾಲು ಕಲ್ಪವುಜಿ. ಅಂದ್. ಅಂದ ಕಲ್ಪಾವನಿ ಇತ್ತೆ ಜಿಲ್ಲಿ ಬಾಯಿನ ಜೋಕ್ಲೆ ಎಂಚ ಕಲ್ತದೇರು ಕಲ್ತದೆ ಆ ಎಡ್ಡೆ ಬೇಲೆಡು ಇಲ್ಲೇರು ನಿಕ್ಲೆಗ್ ದಾನೆ ಕಲ್ಪರೆ ಅಪ್ಪುಜ. ಅಕ್ಲೇಕ್ ದಾನೆ ಅಮ್ಮ, ಅಕ್ಲೋಡೆ ಮಸ್ತ್ ಕಾಸು ಉಂಡತ್ತೆ. ಕಾಸುಂಡು ನಿಕ್ಲೆ ಬತ್ತದ ಜಪ್ಪೇರಾಂಡು ಒಂಜಿ ಬೂಕು ಓದುಜಾರು ಎಂಚಿನ ಮಲ್ಪೋರ ನಿಕ್ಲೆಕ್ಕೆ ಗೊತ್ತು. ಎಂಚಿನ ನಿಕ್ಲು ನನ್ನ ಶಾಲೆ ಪೋವಡ್ಚಿ. ಅಗೋ. ನಿಕ್ಲು ಇಲ್ಲಲೇ ಕುಲ್ಲುಲೆ ಎಂಚಿನ ಅಂಡಲ ಕೊರಂಟದ ಕಂಪನಿ. ಆವ್ ಅಲ್ಟ ನಿಕ್ಲು ಶಾಲೆ ಪೋಪುಜಿ ಎಂಕುಲು ಜಪ್ಪು ಅಂದ್. ನಿಕ್ಲು ಕೊರಂಟದ ಕಂಪನಿ ಬೇಲೆ ಪೋಲೆ. ಆವ್ ಹೊರಟದ ಐತು ಬೇಲೆ ತಿಕ್ಕುಂಡ. ಆ ಬೇಲೆ ತಿಕ್ಕು ನಿಕ್ಲೆ ಎಂಚಿನಕ್ಲೆ ಮಾತ್ರ ತಿಕ್ಕೊನಿ ಬೊಕ್ಕ ಕಲ್ತಿನಕ್ಲೆ ಅಲ್ಪ ಬೇಲೆ ತಿಕ್ಕೊಜಿ. ಎಂಕ್ಲೆ ನಾತಲ ಚೀಪ್ ಎಂಚಿನ ಮಲ್ಪುನಿ ಅಮ್ಮ. ಎಂಕುಲು ಅವೇ ಬೇಲೆಗ್ ಪೋಯಿ. ಈ ಎಂಚಿನಯ್ಯ ಅವಲ ಬೇಲೆಗ್ ಪೋಯಿ ತಿನೇರೆ ಅತ್ತ ಅವಲು ಕೊರಂಟುನು ಪಸೆಯರೆ. ಓ ಅವು ಬೇಲೆದಾ? ಆ ಬೊಕ್ಕ ಎಂಚಿನ ಈತು ಮಲ್ಲ ಕುದುರೆ ಜೋಕ್ಲು ನಾಚಿಗೆ ಅಪ್ಪುಂಡು ಎಂಕ್ ಎನ್ನ ಜೋಕ್ಲು ಪಣೇರ್ ಎಂಕ್ ನಾಚಿಗೆ ಅಪ್ಪುಂಡು. ಬೊಕ್ಕ ಏರಡ ಪನ್ಪಾರು. ಈತು ಬೇಲೆ ಉಂಡು ನಿಕ್ಲೆ ಬೇಲೆದ ತೋಜುಜೆ ಬೇಲೆ ಮಲ್ಪೆರೆ ಉಂಡು ಪಂಡದು ಎಂಚಿನ ಇಂದು. ದಾದ ಬೇಲೆ? ಏರ್ಲ ಇಲ್ಲದುಲ್ಲ ಪೊಗ್ಗೇರು ಎಂಚಿನ ಪಣುವೇರು ಇಲ್ಲು ತೂದು ನರಕ. ಒಂಜಿ ಅಡಿಪುನ ಬೇಲೆ ಗೊತ್ತಿಜ್ಜಿ, ಒಂಜಿ ಕುಂಟುದ ದೆಕ್ಕುನ ಬೇಲೆ ಗೊತ್ತಿಜ್ಜಿ, ಅಡಿಗೆದ ದಾಲ ಗೊತ್ತಿಜ್ಜಿ. ಎಂಚ ಮುಕ್ಲೆಗ್ ನನ್ನ ಮಲ್ಲಾನಗ ಮದ್ಮೆ ದೆಪ್ಪುನ ಎಂಕು ಗೊತ್ತಿಜ್ಜಿ. ಯಾನ ಮದ್ಮೆ ಅಪ್ಪುಜಿ. ಯಾನ್ಲ ಮದ್ಮೆ. ನಿಕ್ಲೆಗ್ ಏರ್ಲ ಕೊಣೆಯರೆಲ್ಲ ಕೊಣಪುಜಾರ್ ಒಂಜಿ ಬೇಲೆ ಗೊತ್ತಿಜ್ಜಿ ನಿಕ್ಲೆ. ಎಡ್ಡೆ ಅಂಡ ಎಂಕ್ಲೆ. ಎಂಕುಲು ಇತ್ತೆ ಜಪ್ಪುಡ. ಒಂಜಿ 5 ನಿಮಿಷ ಅಮ್ಮ. ನಿಕ್ಲು 5 ನಿಮಿಷನೇ ಜಪ್ಪುಲೆ ಯಾನಿನಿ ದಾಲ ಮಲ್ಪುಜಿ ನಿಕ್ಲು ದಾಲ ಚಾಲ ಬರಿಯರೆ ಬಲ್ಲಿ ಒಣಸಿನ ಮಲ್ಪರೆ ಬಲ್ಲಿ ತಿನಿಯರೆಲ್ಲ ಬಲ್ಲಿ ಯಾಂಡ ಇಂಚನೆ ಕುಲ್ಲುವೆ ಎಂಕುದಾಯ ಮಲ್ಪೋಡು ಎಂಕುದಾನೆ ಬೇಲೆ ಇಜ್ಜ ಬೇತೆ. ಅಮ್ಮ ಚಾ ಮಲ್ಪುಲೆ ಪೋಜ. ಚಾ ನಿಕ್ಲು ಪರೋಡ್ಚಿ ಎಡ್ಡೆ ಆತುಂಡು ನಿಕ್ಲೇಕ್ ಒಂಜಿ ಆಳು ಬಾಲ ಇತ್ತುಂಡ ಇನಿ ಇಂಚ ಇತ್ತುಜಿ. ಮುರನಿ ಈರು ದಾದಪ್ಪ ನೊಂದಿತ್ತಾರು ಆನು ಜೋಕ್ಲೆಡ್ದಿಲ್ಲ ಪೊನ್ನು ಜೋಕ್ಲು ಅವು. ಅಂದ್ ಪೊಣ್ಣು ಜೋಕ್ಲು ಬೇಲೆ ಮಲ್ತುಂಡ ಮಾತ್ರ ಪೊಣ್ಣು ಜೋಕ್ಲು ಬೇಲೆ ಮಲ್ಪ ಅಂದ್ರೆ ಯಾನೆ ಮಲ್ತದ್ಕೊಂಡ ಆ ಪೊಣ್ಣು ಜೋಕ್ಲು ಇತ್ತುಂಡದಾನೆ ಇಜ್ಜಂಡದನ್ನು ಪೊಣ್ಣು ಜೋಕ್ಲು ಆ ಜಿಲ್ಲಿ ಬೈನ ನಶಿ ಬೇತೆ ಎಡ್ಡೆ ಉಂಡು ಅರೆನ ಜೋಕ್ಲು ಪೂರ ಬೇಲೆ ಮಲ್ಪೇರು ಇಲ್ಲದ ಬೇಲೆ ಮಲ್ಪೇರು ಶಾಲೆ ಕಲ್ಪೇರು. ಅಕ್ಲೆಗೆ ಕಂದು ದೀಲ ಮುಲ್ಪ. ಆಂಡ ಲಕ್ಕದ ದೀಪ ದೀದ್ ಮೀದ್ ನಿರ್ಮಲಾದ ಇಲ್ಲದ ಬೇಲೆ ಮಲ್ತದ ಇಲ್ಲನ ಅಡ್ತದು ಒರಸದು ಪೂರ ಕ್ಲೀನ್ ಮಲ್ತದಿಂಡ ಅವು ಒಂಜಿ ಪೊಣ್ಣು ಜೋಕ್ಲೆನ ಲಕ್ಷಣ ಆ ಇಲ್ಲು ಕಪ್ ಇಲ್ಲುಕ್ಲ ಪೊರ್ಲು ಇನ್ನೆಂಚಿನ ಎಣ್ಮ 7 ಗಂಟೆ ಹಿಡ್ದು ಬೊಕ್ಕ ಇಜ್ಜ ಲಕ್ಕಣ್ ರಾಕ್ಷಸ ಬತ್ತದ ಮುಲಿ ಜಪ್ಪುವೆ ಇಂದು ಮುಕ್ಲೆ ಗೊತ್ತುಂಡ. ಮೂಲ. ಹಾ, ಬೊಕ್ಕ ರಾಕ್ಷಸೆ. ಒಳ್ಳೆ ರಾಕ್ಷಸೆ. ಅವು ಬೊಕ್ಕ ಗೊತ್ತಾವು ನಿಕ್ಲೇಕ್ ಇಲ್ಲಿ ಏತು ಶುದ್ಧ ಆಪುಂಡು ಆತ ಎಡ್ಡೆ. ಎಂಕ ಇಂಬಲ ರಾಕ್ಷಸನ ಲೆಕ್ಕ ತೋಜು ಇಂದು ರಾಕ್ಷಸ ಅತ್ತಮ್ಮ. ಅಂಚನೆ ಬುಡ್ತುಂಡತ್ತ ತೋಜುಜ ನಿಕ್ಲೆಗ್ ಅಡಿಗೆ ಪೂರ ಮಲ್ತದು ಪಾಡು ನಕ್ಲು ಉಲ್ಲೇರ್ ಅಂಚ ನಿಕ್ಲೆ ತೆಲಿಕೆ ಬರ್ಪುಂಡು ಎಂಕ್ ಬರ್ಪುಜಿ ತೆಲಿಕೆ. ತಿಳ್ಕೊಚಿ. ಪೋಯ್ ಯಾನು ಮೀದು ಬರ್ಪೆ ಅವ ಫಸ್ಟ್ ಯಾನು ಪೋಪು. ಇಂದೆ ಅಮ್ಮ ಎಂಕ್ 100 ರೂಪಾಯಿ ಬೋಡು 100 ರೂಪಾಯಿ. ದಾಯಕ್? ಅವು ಟೀಚರ್ ಕಡೆಯರ ಪಂತರು ಪಿಲ್ಕುಳ ಪೋಯಾರೆ 100 ರೂಪಾಯಿಗೆ. ಪಿಲಿಕುಳ ಪೋಯ ರಾಜ್ಪ ರೂಪಾಯಿ. ಅಜ್ಪ ರೂಪಾಯಿ. ಹಾ. ಎಂಚ ಗೊತ್ತು? ಎಂಕ ಗೊತ್ತುಂಡು ಬೊಕ್ಕ ಬಾಕಿದ ನಿಕ್ಕುದಾಯೆ 100 ರೂಪಾಯಿಗೆ ಎನ್ನುವ. ಟೀಚರ್ ಬನ್ನಿ 100 ರೂಪಾಯಿ ಕಲಲೆ ಅಂದು ಅಜ್ಪ ರೂಪಾಯಿ ಅಲ್ಪ ಪಿಲ್ಕುಳ ಪೋಯಾರಿಗೆ 40 ರೂಪಾಯಿ ಟೀಚರ್ ಲಕ್ಲೆ. ಅಕ್ಲೆಗೆ. ನಿಕ್ಲು ಕಂಡುದು ಪೂರ ದುಡ್ಡು ಕೊಡಪುನ ಬುಡ್ಚಿ ಟೀಚರ್ ಪಂತೇರ ನನ್ನ ಇಂಚಿ ನಂದು ಏರೆ ಗೊತ್ತು. ಇದೆ ಮಾತ ಜೋಕುಲು ಪೋಪೆರಿಗೆ ಯಾಲ್ಲ ಎಲ್ಲ ಬೆದ್ದಿ ಮುಲ್ಪಲೆ ಕುಲ್ಲೋಡ ಇಂಕ್ಲುಗಳ ಪೋಯಡ ಬುರ್ಚ ಅಕುಲ್ ಪೂರ ಲಾಲ್ ಪೋಪ ಇತ್ತು ಮುಲ್ಪ ಪೋಪ ಪನ್ಪೇರು. ಇಂಕುಲ್ಲ ಪೋಪ, ಇಂಕುಲ ಅಲೆಗುಲ 100 ರೂಪಾಯಿ ಕೊರ್ಲೇರು. ಈರು ಟೀಚರ್ಲ ತೊಳ್ಕೊಳಗ ಪುಟ್ ಪೂಜಾರ್ ಈರ್ನಲ್ಲೇ ತೊಳ್ಕೊಳು ಪೂಜಾರ್. ಇದಕ್ಕೆ ನಂಜಿ ಹಾಕೊಂಡತ್ತೆ ಐಕ್. ಈತ್ ಎಲ್ಲೆಡ್ದು ಆತ ಎಡ್ಡೆ ಮಾಡ್ತದೆ, ನಿಕ್ಕು ಸಾಂಕುದು ಈತ್ ಮಲ್ಲ ಮಾಡ್ತದೆ. ಇತ್ತೆ ಇಂಕ್ ನಾಲು ಜನ ತೈದರು ನಂಜೆ ಪನ್ಪ. ನಿಕ್ಕು ಬಾರಿ ಎಡ್ಡೆ ತೋಜುಂಡತ್ತ ಪಾತೆರೆ. ಎಂಕ್ ಬಂಜೆ ಪೊತ್ತುಂಡು ಈ ಪಂಡಿನೆಕ್ ನಂಜೆ ಅಂದ್. ಎಂಕುಲು ಒಂಚೂರು ಇರು ಪಾತೆರ್ಲಗ ಬಂಜಿ ಪೊತ್ತುಂಡು. ಆ ಜೋಕುಲು ಪೂರ ಪಿಕ್ಲಿಗ್ ಪೋಡ್ಲಗ ಎಂಕ್ಲಿಗ್ ಬಂಜಿ ಪೊತ್ತುಜಾ? ದಾದ ನಿಕ್ಲೆನ ಗಲಾಟೆ ಮೂಡು? ಸರು, ಓದು ಮೀದು ಬಲ, ಬೇಗ ಪೋಯಿ ಅಂಕ್ಲು. ಅಮ್ಮ, ಪಿಕ್ನಿಕ್ ಪೋರೆ ಕಾಸು ಕೊರ್ಪುಜರಿಗೆ ಯಾನ್ ಬರ್ಪುಜಿ. ದಾಯಕಮ್ಮ, 500 ರೂಪಾಯಿ ಅತ್ತ, ಕೊರ್ಲೆ ಅತ್ತೆ. ಎಂಕ್ಲು ಪೋದು ಬರ್ಪ. ಐನೂದಲೇಕ ಐನೂದು ಎಂಕ್. ದಾದ ಪಣಂದುಲ್ಲ? ಐನುದ ಅಲ್ಲೇನ ನೂದು ಇತ್ತುಂಡ, ಇತ್ತ ನಿನ್ನ ಐನುದಾಂಡ. ಹಾ, ಅವೇ ಅವೇ ಬಂದನಿ. ನೂದು ನೂದು ಇರ್ನೂದು ಅವು ಬಾಯಿ ತತ್ತದು ಐನೂದು ಬರ್ ಬತ್ತನಿ ಅತ್ತೆ. ಹಾ, ಇರ್ನೂದು ಇರ್ನೂದು, ಅಲ್ಲೇನ ನೂದು, ಎನ್ನ ನೂದು. ಏತು ಒಂಜಿ ಸುಳ್ಳು ಪಣ್ಪರ ನಿಕ್ಲು. ಐನೂದು ನೂದು ಪಂಡದು. ಯಾನ ನಿಕ್ಲೆನ ಅಪ್ಪೆ, ಎಂಕ್ ಎಲ್ಲೆಡ್ದೇ ನಿಕ್ಲೆನ ಗೊತ್ತುಂಡು. ಜೀವ ಜೀವ ಸುಳ್ಳು ಪಾತೆರುವರು. ಇಂಚಿನ ಅವಸ್ಥೆ ಅಪ್ಪ. ದುಡ್ಡುಕೇ ಒಂಜಿ ಮರ್ಯಾದೆ ಇಜ್ಜಂದಿ ಲೆಕ್ಕ ಮಲ್ಪುವಾರ ನಿಕ್ಲು. ಯಾನ ನಿಕ್ಲೆನ ಕೈಟ್ ಕಾಸು ಕೊರ್ಪುಜಿ. ಯಾನೆ ಶಾಲೆಗೆ ಬತ್ತದು ಟೀಚರ್ನ ಕೈಟ್ ಕೊರ್ಪೆ. ಅಪ್ಪಗ ನಿಕ್ಲು ಪಿದಾಡ್ದು ಬೇಗ ಶಾಲೆಗೆ ಪೋಲೆ. ಬೊಕ್ಕ ಯಾನ್ ಬತ್ತದು ಟೀಚರ್ಡ ಕಾಸು ಕೊರ್ದು ಬರ್ಪೆ. ಬೊಕ್ಕ ನಿಕ್ಲು ಪಿಕ್ನಿಕ್ ಪೋಲೆ. ಬುಡ್ಚಿ ಬುಡ್ಚಿ, ಈರ್ ಕಾಸು ಕೊರ್ಪಿಲ್ಲ, ಬುಡ್ಚಿ. ಯಾನ್ ಪಿಕ್ನಿಕ್ ಪೋಪುಜೆ. ಆಲೇ ಪೋವಾಡ್, ಯಾನ್ ಪೋಪುಜೆ, ಎಂಕ್ ಬೊಚ್ಚಿ ಪಿಕ್ನಿಕ್. ಎಂಕಲ ಬೊಡ್ಚಿ ಪೋಯೆರೆ, ಯಾನ್ಲ ಪೋಪುಜಿ ಪಿಕ್ನಿಕ್. ಅವು ಪಿಲಿ ಕೂಡ ಮಸ್ತ್ ಯಾನ್ ತೂತೆ, ಪಿಲಿನ್ಲ ತೂತೆ, ಮಾತನ್ಲ ತೂತೆ. ಅವು ಕರಡಿಲ ಉಪ್ಪುಂಡು, ಐನ್ಲ ತೂತೆ. ಎಂಕ್ ಬೊಡ್ಚಿ ಪೋಯೆರೆ, ಯಾನ್ಲ ಪೋಪುಜಿ. ಬೊಡ್ಚಿ ಅಮ್ಮ, ಕಾಸು ಕಾಸು ಕೊರೊಡ್ಚಿ, ಎಂಕ್ಲು ಕಾಲೇಜಿಗೆ ಪೋಪ. ಇತ್ತೆ ಯಾನ್ ಶಾಲೆಗೆ ಪೋಪೆ ಪಣ್ಣಾಗ, ಟೀಚರ್ಡ ಕಾಸು ಕೊರ್ಪೆ ಪಣ್ಣಾಗ, ಮುಕ್ಲು ಬೊಡ್ಚಿ ಬೊಡ್ಚಿ, ಪಿಕ್ನಿಕ್ ಪೋಪೆ ಪೋಪುಜೆ ಪಣ್ಪೇರು. ಇಂದ ಟೆನ್ಷನ್ ಆಂಡಲ ಕಲ ಉಪ್ಪೊಡು ಐಕೆ. ಎಂಕ್ ಗೊತ್ತಿಜ್ಜಿಯಾ ಪಿಲಿ ಕುಳಾಕ್ ಏತು ದುಡ್ಡು ಆಪುಂಡು ಪಂಡದು? ಎಂಕ್ ದಾನೆ, ಪೋಯಿ ಜಾಂಡನೆ ಎಡ್ಡೆ ಒಂಜಿ ಲೆಕ್ಕಡು. ಮುಕ್ಲು ಪೋವಾಡು ಮರ್ಯಾದೆಡು ಶಾಲೆಗ್.